नाव विक्र्याक आसा स्वामी, हे ह्या कवितेचें नांव आसा. नाव विक्र्याक आसा स्वामी. नाव विक्र्याक आसा स्वामी, नाव विक्र्याक आसा. नाव विक्र्याक आसा स्वामी, नाव विक्र्याक आसा. क्रिस्त पूर्व तावन कंप्युटर काळा पर्यंतली ओड ओड नांवां खुंटून हाडल्यांत आमी. क्रिस्त पूर्व तावन कंप्युटर काळा पर्यंतली ओड ओड नांवां खुंटून हाडल्यांत आमी. तुमची जात, कात, कुळी, धर्म, तत्वांच्या मापाक जोगती नांवां आसात. तुमच्या जिबेच्या रुचीक तेकीत नांवां जोमोंक घाल्यांत आमी. नांव विक्र्याक आसा स्वामी, नांव विक्र्याक आसा. नांव विक्र्याक आसा स्वामी, नांव विक्र्याक आसा. छे छे, नांवान कितें आसा म्हणून करपी नाकात नाक. नांवान कितें आसा म्हणून करपी नाकात नाक. हांगा जावचें सोरू नांवान, नांवां वरवीं आनी नांवां खातीर. गीत आसा पुरंदरदासाचें, नांवाचें बळ आसल्यार पुरो. गीत आसा पुरंदरदासाचें, नांवाचें बळ आसल्यार पुरो. देखून सांगता तुमकां, पयलें नांवां गळसून उपरांत नांवां घालूंक खूब सुलभ. पयलें नांवां गळसून उपरांत नांवां घालूंक खूब सुलभ. घडये घडये सांगून आसा नांव कळल्यार पुरो. घडये घडये सांगून आसा नांव कळल्यार पुरो. बाकीचें वसो पेल्यांक. नांव विक्र्याक आसा स्वामी, नांव विक्र्याक आसा. सोर्यां वैवटाकी बरें नांव येवंक, गातकी कोल्याकी सन्मान मेळोवंक, दिल्ली तावन गल्ली पर्यंत मुलाज नासता गळसियेत. हरये कडेन नांव उमकाळयेत. तुमी कितेंय सांगा, हांगा नांवाकच पयली पुजा. नांव विक्र्याक आसा स्वामी, नांव विक्र्याक आसा. नांव विक्र्याक आसा स्वामी, नांव विक्र्याक आसा. हांची तांची नांवां बाचाव करूंक वा खतम करूंक. नांव विक्र्याक आसा स्वामी, नांव विक्र्याक आसा. हांची तांची नांवां बाचाव करूंक वा खतम करूंक. तुमच्या नांवाक केद उसळ्ळ्यारी व्हड न्हय स्वामी. तुमच्या नांवाक केद उसळ्ळ्यारी व्हड न्हय स्वामी. थोड्यांचो उस्वास रावल्यारी कन्न नाका. थोड्यांचो उस्वास रावल्यारी कन्न नाका. जनसंख्या चड जावनूच आसा न्हय. भ्रांती वाडोवन क्रांती उठोवन हर एका दिसा चारित्रेची रक्ताळी पानां सोदून सोदून वयर घाला. भ्रांती वाडोवन क्रांती उठोवन हर एका दिसा चारित्रेची रक्ताळी पानां सोदून सोदून वयर घाला. बोबाटून सांगता, बोबाटून सांगता नांवाचें पुराण. बोबाटून सांगा नांवाचें पुराण. उल्हासीत जावं तुमचो प्राण. नांव विक्र्याक आसा स्वामी, नांव विक्र्याक आसा. हें कावान ರಾಧಾಕೃಷ್ಣ ಕೆ ಹಂಚೆ ಆತಂತೋ ಕನ್ನಡಾನ್ ಹೆನ್ಸ ಕಾವನ್ ಸಂಗ್ತಲೋ. ದೇವ ಬರೆಂ ಕರು. ಕನ್ನಡದಲ್ಲಿ ಎರಡು ಮಾತು ಈ ಪೂರ್ವಭಾವಿಯಾಗಿ ಮಾತಾಡಬೇಕಂತ ಅನಿಸ್ತಾ ಇದೆ. ಈ ಕವಿತೆ 20 ವರ್ಷಗಳ ಹಿಂದೆ ಮಹಾರಾಷ್ಟ್ರದಲ್ಲಿ ಅಂಬೇಡ್ಕರ್ ಮೂರ್ತಿಗೆ ಚಪ್ಪಲಿ ಹಾರ ಹಾಕಿದಂಥ ಸಂದರ್ಭದಲ್ಲಿ ಈ ಹೆಸರಿಗಾಗಿ ಮತ್ತು ಆ ಮೂರ್ತಿಯ ಹೆಸರಿನಲ್ಲಿ ಏನೆಲ್ಲ ಮಾಡ್ತೇವೆ ಎಂಬುದನ್ನು ನಾನು ಮನಗಂಡು ಈಗಿನ ಈ ಪ್ರಸ್ತುತ ಪರಿಸ್ಥಿತಿಯಲ್ಲಿ ಕೂಡ ಹಲವು ಹೆಸರುಗಳನ್ನು ನಾವು ಮುಂದಿಟ್ಟುಕೊಂಡು ಇತಿಹಾಸದಲ್ಲಿ ಮಹಾತ್ಮರು ಇರ್ಬೋದು ಅಥವಾ ಸಾಮಾಜಿಕ ಕ್ರಾಂತಿಕಾರಿ ಜನರಿರ್ಬೋದು, ಅವರ ಹೆಸರನ್ನು ಮುಂದಿಟ್ಟುಕೊಂಡು ನಾವು ಏನೆಲ್ಲ ಮಾಡ್ತೇವೆ ಎಂಬುದನ್ನು ಮನಗೊಂಡು ವ್ಯಂಗ್ಯವಾಗಿ ಈ ಕವಿತೆಯನ್ನು ಬರೆದಿದ್ದೆ. ಇದನ್ನು ತುಂಬ ಅಂದವಾಗಿ ಈಗ ನಿಮಗೆ ಕೊಂಕಣಿಯಲ್ಲಿ ಪ್ರಸ್ತುತಪಡಿಸಲಾಗಿದೆ. ನಾನು ಕನ್ನಡದಲ್ಲಿ ಹೇಳಲು ಇಚ್ಛಿಸ್ತಾ ಇದ್ದೇನೆ. ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ. ಕ್ರಿಸ್ತ ಪೂರ್ವದಿಂದ ಹಿಡಿದು ಕಂಪ್ಯೂಟರ್ ಯುಗದವರೆಗೆ ದೊಡ್ಡ ದೊಡ್ಡ ಹೆಸರುಗಳನ್ನು ಕಿತ್ತು ತಂದಿದ್ದೇವೆ. ನಿಮ್ಮ ಜಾತಿ, ಕುಲ, ಗೋತ್ರ, ಮತ, ಧರ್ಮ, ತತ್ವಗಳ ಅಳತ ಪಟ್ಟಿಗೆ ಸರಿ ಹೊಂದುವಂತೆ ಮತ್ತೆ ನಿಮ್ಮ ನಾಲಿಗೆಯ ರುಚಿಗೆ ಒಪ್ಪುವಂತೆ ಕ್ರೋಢೀಕರಿಸಿದ್ದೇವೆ. ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ. ಚೇಚೆ, ಬರೀ ಹೆಸರಿನಲ್ಲಿ ಏನಿದೆ ಅಂತ ಸುಮ್ಮನೆ ಮೂಗು ತುರಿಸಬೇಡಿ. ಇಲ್ಲಿ ನಡೆಯುವುದೆಲ್ಲ ಹೆಸರಿನಲ್ಲಿ, ಹೆಸರಿಗಾಗಿ ಮತ್ತು ಹೆಸರಿಗೋಸ್ಕರ. ಹಾಡಿಲ್ಲವೇ ನಮ್ಮ ಪುರಂದರದಾಸರದ್ದು, ನಾಮದ ಬಲ ಒಂದಿದ್ದರೆ ಸಾಕೆಂದು.
ಅದಕ್ಕೆಂದೇ ನಮ್ಮ ಕಿವಿ ಮಾತು. ಮೊದಲು ನಾಮ ಬಳಸಿ ಆಮೇಲೆ ನಾಮ ಹಾಕಲು ಬಲು ಸುಲಭ. ಅದಕ್ಕಾಗಿ ಮತ್ತೆ ಮತ್ತೆ ಹೇಳುತ್ತಿದ್ದೇವೆ, ಹೆಸರು ತಿಳಿದರೆ ಸಾಕು, ಉಳಿದದ್ದು ಯಾರಿಗೆ ಬೇಕು. ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ. ಕಳ್ಳ ವ್ಯಾಪಾರಕ್ಕೂ ಒಳ್ಳೆ ಹೆಸರು ಬರಲು, ಗುಳ್ಳೆನರಿಗೂ ಸನ್ಮಾನ ಸಿಗಲು, ದಿಲ್ಲಿಯಿಂದ ಗಲ್ಲಿಯವರೆಗೆ ಮೂಲಾಜಿಲ್ಲದೆ ಬಳಸಬಹುದು. ಸಿಕ್ಕ ಸಿಕ್ಕ ಕಡೆಗಳಲ್ಲಿ ಹೆಸರು ತೂಗಾಡಿಸಬಹುದು. ನೀವು ಏನು ಬೇಕಾದರೂ ಹೇಳಿ, ಇಲ್ಲಿ ಹೆಸರಿಗಿದೆ ಮೊದಲ ಪೂಜೆ, ಆಮೇಲೆ ಉಳಿದ ಹೆಜ್ಜೆ, ಆಮೇಲೆ ಉಳಿದ ಹೆಜ್ಜೆ. ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ. ಅವರಿವರ ಹೆಸರನ್ನು ಬಚಾವ್ ಮಾಡಲು ಅಥವಾ ಖತಮ್ ಮಾಡಲು ನಿಮ್ಮ ಹೆಸರಿಗೆ ಕೆಸರಾದರೂ ಪರವಾಗಿಲ್ಲ ಸ್ವಾಮಿ, ಅಥವಾ ಕೆಲವರ ಉಸಿರು ಹೋದರೂ ಚಿಂತಿಲ್ಲ. ಜನಸಂಖ್ಯೆ ಜಾಸ್ತಿ ಇದೆಯಲ್ಲ, ಭ್ರಾಂತಿ ಹಬ್ಬಿಸಿ, ಕ್ರಾಂತಿ ಎಬ್ಬಿಸಿ, ದಿನ ದಿನವೂ ಇತಿಹಾಸದ ರಕ್ತ ರಂಜಿತ ಪುಟಗಳನ್ನು ಮತ್ತೆ ಮತ್ತೆ ಕೆದಗಿ ಹಾಕಿ ಶುರು ಮಾಡಿ ಹೆಸರಿನ ಪುರಾಣ. ಖುಷಿ ಪಡಲಿ ನಿಮ್ಮ ಪ್ರಾಣ. ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ, ಹೆಸರು ಮಾರಾಟಕ್ಕಿದೆ ಸ್ವಾಮಿ, ಹೆಸರು ಮಾರಾಟಕ್ಕಿದೆ.